ಸತ್ಯಪ್ರವರ್ಧನಾಯ ನಮಃ. ಓಂ ಸತ್ಯವಿಭವಾಯ ನಮಃ. ಓಂ ಸತ್ಯಜ್ಯೇಷ್ಠಾಯ ನಮಃ. ಓಂ ಸತ್ಯಶ್ರೇಷ್ಠಾಯ ನಮಃ. ಓಂ ಸತ್ಯವಿಕ್ರಮಣೇ ನಮಃ. ಓಂ ಸತ್ಯಧನ್ವಿನೇ ನಮಃ. ಓಂ ಸತ್ಯಮೇಧಾಯ ನಮಃ. ಓಂ ಸತ್ಯಾಧೀಶಾಯ ನಮಃ. ಓಂ ಸತ್ಯಕೃತವೇ ನಮಃ. ಓಂ ಸತ್ಯಕಲಾಯ ನಮಃ. ಓಂ ಸತ್ಯವತ್ಸಲಾಯ ನಮಃ. ಓಂ ಸತ್ಯವಸವೇ ನಮಃ. ಓಂ ಸತ್ಯಮೇಘಾಯ ನಮಃ. ಓಂ ಸತ್ಯರುದ್ರಾಯ ನಮಃ. ಓಂ ಸತ್ಯಬ್ರಹ್ಮಣೇ ನಮಃ. ಓಂ ಸತ್ಯಾಮೃತಾಯ ನಮಃ. ಓಂ ಸತ್ಯವೇದಾಂಗಾಯ ನಮಃ. ಓಂ ಸತ್ಯಚತುರಾತ್ಮನೇ ನಮಃ. ಓಂ ಸತ್ಯಭೋಕ್ತ್ರೇ ನಮಃ. ಓಂ ಸತ್ಯಾರ್ಚಿತಾಯ ನಮಃ. ಓಂ ಸತ್ಯಶುಚಯೇ ನಮಃ. ಓಂ ಸತ್ಯೇಂದ್ರಾಯ ನಮಃ. ಓಂ ಸತ್ಯಸಂಗರಾಯ ನಮಃ. ಓಂ ಸತ್ಯಸರ್ಗಾಯ ನಮಃ. ಓಂ ಸತ್ಯನಿಯಮಾಯ ನಮಃ. ಓಂ ಸತ್ಯವೇದಾಯ ನಮಃ. ಓಂ ಸತ್ಯವೇದ್ಯಾಯ ನಮಃ. ಓಂ ಸತ್ಯವೀಯೂಷಾಯ ನಮಃ. ಓಂ ಸತ್ಯಮಾಯಾಯ ನಮಃ. ಓಂ ಸತ್ಯಮೋಹಾಯ ನಮಃ. ಓಂ ಸತ್ಯಸುರನಂದಾಯ ನಮಃ. ಓಂ ಸತ್ಯಸಾಗರಾಯ ನಮಃ. ಓಂ ಸತ್ಯತಪಸೇ ನಮಃ. ರಾಷ್ಟ್ರಂ ಧಾರಯತಾನ್ ಧ್ರುವಂ. ಮನುಷ್ಯಾಣ ವಾಂಚಾ ಸಿದ್ಧಿರ್ಭವೇ ಧ್ರುವಂ ವಿಶೇಷತಃ ಕಲಿಯುಗೇ ಲಘೂಪಾಯೋಸ್ತ್ಯ ಭೂತಲೇ ಶ್ರೀ ಸ್ಕಂದಪುರಾಣೇಧ್ಯಾಯ ಶ್ರೀಕೃಷ್ಣಾರ್ಪಣಮಸ್ತು. ಅನ್ಯ ಸಂದೇಹನಾಗಂ ಮಹಿಮಾನಃ ತದಂತಯತ್ರ ಪೂರ್ವೇ ಸಾಧ್ಯ ಸಂದೇವಾಃ. ಓವೇ ಒಂಜಿ ಭಗವತ್ ಚಿಂತನೆ ದೇವತಾ ಸತ್ಕರ್ಮಾಚರಣೆಯನ್ನು ಮಲ್ಪನಂಜಿತ್ತನ ಸಂದರ್ಭಡ್ ನಮ್ಮ ಮಲ್ಪನಂಜಿತ್ತನ ಪೂಜೆ ವಾ ಉದ್ದೇಶಕ್ಕೋಸ್ಕರ ನಮ್ಮ ಮಲ್ಪುವ ನಮ್ಮ ಮಲ್ಪನಂಜಿತ್ತನ ಪೂಜೆದ ಮಹತ್ವ ಎಂಚಿನ ಆ ಪೂಜೆದ ವಿಶೇಷತೆಗಳು ಪೂರದಾನೆ ಇಂದಿನ ಪೂರ ತಿರಿದು ನಮ್ಮ ಒಂಜಿ ಪೂಜೆ ಮಲ್ತಂಡ ಅದಕ್ಕೆ ಖಂಡಿತವಾದ ವಿಶೇಷವಾದ ಫಲನು ದೇವರ ಅನುಗ್ರಹ ಮಲ್ಪುವರಿಗೆ ಅಪಗ 13ನೇ ವರ್ಷದ ಪ್ರತಿಷ್ಠಾ ಮಹೋತ್ಸವದ ಶುಭ ಸಂಧಿರಪ್ಪೆ ಮಹಾಲಕ್ಷ್ಮಿನ ಈ ಕ್ಷೇತ್ರಡು ಪಿಲಾರದ ಈ ಮಣ್ಣಡು 13 ವರ್ಷ ಸಂದಂಡು ದೇವನ ಪುನಃ ಪ್ರತಿಷ್ಠೆ ಮಲ್ತೊಂದು ಅಂಜಿತನ ಮಹಾಲಕ್ಷ್ಮಿನ ಕ್ಷೇತ್ರಡು ನಮ್ಮ ಕಾಂಡದ ಕಾಲಘಟ್ಟಡು ಗಣಪತಿನ ಸೇವೆ ಮಲ್ತೊಂದ ಅಂಚನಿತ್ತೆ ಸತ್ಯನಾರಾಯಣ ದೇವನ ಪೂಜೆ ಮಲ್ತೊಂದುಲ್ಲ ದೇವರಿಗೆ ನಮ್ಮ ಈತ ಹೊರತುಳ್ಳ ಮಲ್ತನ ಪೂಜೆ ಸತ್ಯನಾರಾಯಣ ದೇವರಿಗೆ ಕಲ್ಪೋಕ್ತ ಪೂಜೆ ಎಂದು ಪಂಡ್ತೇವೆ. ಆ ಕಲ್ಪೋಕ್ತ ಪೂಜೆ ಎಂದು ಪಂಡ ದೇವರನ್ನಮ ಕದಳಿ ಮಂಟಪದ ಮಧ್ಯಡು ಬಿಂಬ ಮಧ್ಯ ಸ್ವಸ್ತಿಕಾ ಮಧ್ಯ ಕಲಶ ಮಧ್ಯ ಮಂಡಲ ಮಧ್ಯಡು ಆವಾಹನೆ ಮಲ್ತೊಂದ ಆವಾಹನೆ ಮಲ್ತನ ದೇವರಿಗೆ ಅರ್ಚನೆಗಳನ್ನು ನಮ್ಮ ಮಲ್ತ ಅವು ಪಂಚಾಮೃತಾಭಿಷೇಕ ಆದಪ್ಪು ಪತ್ರ ಪೂಜೆ ಅಂಗಪೂಜೆ ಪುಷ್ಪ ಪೂಜೆ ಅಷ್ಟೋತ್ತರ ಅರ್ಚನೆ ನೈವೇದ್ಯ ಆರತಿಗಳು ನಮಸ್ಕಾರ ಇದು ಪೂರ ಕಲ್ಪೋಕ್ತ ಪೂಜೆ ಎಂದು ಪಂಡ್ತೀರಿ.
ಸನ್ನಿಧಾನಡು ಮಾತೆಲ್ಲ ಪ್ರಾರ್ಥನೆ ಮಲ್ತೊನಗ ಕಲಿಯುಗಡೆ ಸತ್ಯನಾರಾಯಣ ಪೂಜೆ ಅತ್ಯಂತ ವಿಶೇಷಗೆ ಶೀಘ್ರವಾದ ಫಲಕೊರುಪನ ಪೂಜೆ ಎಂದು ಬಂತೀರಿ. ಲಕ್ಷ್ಮೀ ನಾರಾಯಣ ಸ್ವರೂಪವಾಯಿನ ಆ ಸತ್ಯನಾರಾಯಣ ದೇವರನ್ನ ಪೂಜೆನ ಮಲ್ತಂಡ ಎಂಚಿನ ಮಾತ ಫಲದಿ ಗುಣ ಬಣ್ಣದು ನಮ್ಮ ಈ ಕಡೆ ಅಧ್ಯಾಯಡು ತೆರೆಯೊಂದ ಅವೇ ಪ್ರಕಾರವಾದ ಆ ಸತ್ಯನಾರಾಯಣ ದೇವರಿಗೆ ಸರ್ವಾಲಂಕಾರನ ಮಲ್ತೊಂದ ಅಲಂಕಾರ ಪ್ರಿಯೋ ವಿಷ್ಣು ಎಂದು ಬಂತೀರಿ. ಆ ಬಿಂಬ ಮಧ್ಯ ಸ್ವಸ್ತಿಕಾ ಮಧ್ಯ ಕಲಶ ಮಧ್ಯ ಮಂಡಲ ಮಧ್ಯಡೆ ಸರ್ವಾಲಂಕಾರ ಭೂಷಿತನಾಯನ ಸನ್ನಿಧಾನದ ಭಕ್ತಿಡೆ ಕೊರನ ಸೇವೆ ದೇವರ ತನ್ನ ಭಂಡಾರ ಅರ್ಪಣೆ ಮಲ್ತೊಂದು ಏರು ಮಾತ ಸತ್ಯನಾರಾಯಣ ದೇವರನ್ನ ಪೂಜೆನ ಬರೆಪಾದಾರ ಅಂಚನೆ ಸತ್ಯನಾರಾಯಣ ಪೂಜೆಡೆ ಏರು ಮಾತ ಪಾಲು ಪಡೆಯಂದಾರ ಏರು ಮಾತ ಸತ್ಯನಾರಾಯಣ ಪೂಜೆದ ಕಥಬರ ಮಹಾತ್ಮನ ಕೇಂದಾರ ಏರು ಮಾತ ಸತ್ಯನಾರಾಯಣ ಪೂಜೆನ ಪ್ರಸಾದನ ಪಡೆಯುಳ್ಳಾರ ಮಾತೆರೆಗ್ಲ ದೇವರನ್ನ ಪೂರ್ಣಾನುಗ್ರಹ ಪ್ರಾಪ್ತಿಯಾದ ಅಕಲಕಲ ಮನಸ್ಸದ ಇಷ್ಟಾರ್ಥಗಳ ಕೈಗೂಡಾದ ಬರ್ತದೆ ಅಕಲಕಲ ಜೀವನದ ಎಂಜಿನ ಕಷ್ಟ ಕಾರ್ಪಣ್ಯಗಳಿತ್ತಲ್ಲ ದೇವರ ಪರಿಹಾರ ಮಲ್ಪಾದ ಮನಸ್ಸದ ಮಾತ ಸಂಕಲ್ಪ ಸತ್ಯ ಸಂಕಲ್ಪ ಆವಡು ದೀರ್ಘ ಆಯುಷ್ಯಾರೋಗ್ಯ ಸಕಲ ಸೌಭಾಗ್ಯ ಪ್ರಾಪ್ತಿಯಾವಡು ನೆಮ್ಮದಿದ ಜೀವನ ಮಲ್ಪಂಜಿತ್ತನ ಯೋಗ ಭಾಗ್ಯನ ದೇವರ ಕೊರಡು ಲಕ್ಷ್ಮೀ ನಾರಾಯಣ ಸ್ವರೂಪವಾಯಿನ ಜೀವನ ಮಲ್ಪಂಜಿತ್ತನ ಕೀರ್ತಿ ದೇವರ ಪ್ರಾಪ್ತಿಯಾವಡು ಇಷ್ಟಾರ್ಥನ ದೇವರ ಬೆಳಗದು ಈ ಕ್ಷೇತ್ರನ ಬೆಳಗಾದ ಕೊರದು ಕಾಲ ಕಾಲಗಾಪಂಜಿತ್ತನ ದೇವತಾ ಸತ್ಕಾರ್ಯ ಈ ಮಣ್ಣಡ ದನ ಮೇಲ್ ಕಾಲವಟಲ ವೈಭವಡು ವಿದ್ಯಮನಡು ಪೊರ್ಲುಡು ಮಲ್ತೊಂದು ಬರಪನಂಚಿತ್ತನ ಯೋಗ ಭಾಗ್ಯ ನಂಗೆ ಮಾತ ಪ್ರಾಪ್ತಿಯಾವಡು ನಮ್ಮ ಕೊರನಂಚಿತ್ತನ ಸೇವೆ ಮನುಷ್ಯ ಸುಲಭ ಸಂಭಾವ್ಯವಾದ ವಾವಂತರದ ಭಕ್ತಿ ಲೋಪನ ಕರ್ಮಲೋಪನ ಸಮಯಲೋಪನ ಸಾಹಿತ್ಯ ಲೋಪ ಹೋಯ್ತನ ದೇವರ ಕ್ಷಮೆ ಕೊರದು ಆ ಕೊರನಂಚಿತ್ತನ ಕಿಂಚಿತ್ತನೆ ಅನಂತವಾದ ಸ್ವೀಕಾರ ಮಲ್ತದೆ ಅನಂತವಾಯನ ಪುಣ್ಯದ ಫಲನೆ ಸರ್ವ ಭಗವದ್ ಭಕ್ತರಿಗ್ಲ ಪ್ರಸಾದದ ದೇವರ ಮಡಿಲ್ ಜಿಂಜಾವಡು ಕೊರನಂಚಿತ್ತನ ಸೇವೆನ ಮಾತ ಸತ್ಯನಾರಾಯಣ ದೇವರೇ ಸಂತೋಷದ ಸ್ವೀಕಾರ ಮಲ್ತ ನೋಡ ಬಂಡದು ಪ್ರಸನ್ನಾಕಾರಡು ಸರ್ವೆಲ್ಲ ಭಕ್ತಿಡ ರಡ್ಡರಿಬಾರ್ದು ಕೈ ಮುಗಿದ ಮಲ್ಪಂಚಿತ್ತನ ಪ್ರಾರ್ಥನೆ ಅರೇನು ಏರ್ಲ ದಕ್ಕೊಡ್ಚಿ ಆಯ್ನಾತು ಮಾತೆಲ್ಲ ಅವಳು ಹರಿವಾಣ ಪತ್ತೊಂದು ವರಪೇರು ಐಕ್ಯ ಅಕ್ಷತೆಯನ್ನು ಪಾಡ್ಲೆ ತದನಂತರವಾದ ಐನು ಒಟ್ಟಿಗೆ ದೇವರ ಸನ್ನಿಧಾನ ಸಮರ್ಪಣೆ ಮಲ್ಪಗ ಶ್ರೀ ಸತ್ಯನಾರಾಯಣ ವಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದಾನಿ ಗೋವಿಂದ ಗೋವಿಂದಾನಿ ಗೋವಿಂದ.
ಉಡುಪಿ ಪರಿವಾರ ದೇವರಾನಂದ ಮಹಾಗುರುದೇವರು ಪರಶುರಾಮ ಗೋಪಾಲಕೃಷ್ಣ ಮಹಾವಿಷ್ಣು ರಕ್ತೇಶ್ವರಿ ಮಂಜರುಗಿ ರಾಜರಾಜೇಶ್ವರಿ ಮೂಳು ಪಂಜಂದಾಯ ದೈವದೇವರನ್ನು ಕೂಡ ಮನಸ್ಪೂರ್ವಕವಾದ ಪ್ರಾರ್ಥನೆ ಅಂತೊಂದು ಸವಾರಿ ಉಪುಣಂಚಿನ ಕೊರಗಜ್ಜ ಗುಳಿಗಜ್ಜ ಬೊಕ್ಕ ಅಂಜಪಣ್ಣಾಗ ರಾಹು ಗುಳಿಗ ಮಾತ ದೈವದೇವರ ಸನ್ನಿಧಾನಡು ಕೂಡ ಪ್ರಾರ್ಥನೆ ಅಂತೊಂದು ಭೂಮಿಗೆ ಅಧಿಪತಿಯಾರಂದ ನಾಗದೇವರನ್ನು ಪ್ರಾರ್ಥನೆ ಅಂತೊಂದು ವಿರಾಜಮಾನ ಉಪುಣಿದ ಶ್ರೀ ಗೋಪಾಲಕೃಷ್ಣ ದೇವರ ಸಂಧಾನಡು ಶ್ರೀ ಮಹಾಗುರುದೇವರನ್ನ ಪ್ರಾರ್ಥನೆ ಅಂತೊಂದು ಮಹಬ್ಬೆ ಮಹಾಲಕ್ಷ್ಮಿ ದೇವರ ಸಂಧಾನಡು ಪ್ರಾರ್ಥನೆ ಅಂತೊಂದು ಕಾಣದ ಪುರ್ತಕ ಶ್ರೀ ವಿಘ್ನ ನಿವಾರಕ ವಿಘ್ನೇಶ ದೇವರ ಪೂಜನೆ ಬಹಳ ಶ್ರದ್ಧಾಭಕ್ತಿ ಪೂರ್ವಕವಾದ ಪುಣ್ಯ ಪಂಚಕ ಪುರಸ್ಕರವಾದ ಸರಸ್ವತೀಕರಣ ಅಂತೊಂದು ಶ್ರೀ ವಿಘ್ನ ನಿವಾರಕ ವಿಘ್ನೇಶ ದೇವರ ಪೂಜನೆ ಬಹಳ ಶ್ರದ್ಧಾಭಕ್ತಿ ಪೂರ್ವಕವಾದ ಮಲ್ಪಾಯರೆ ಬೊಕ್ಕ ದಾಯಕರಣಗ ಸಕಲ ವಿಘ್ನ ನಿವಾರಕ ಪಣದೆ ಒವೇ ಥರದ ಒಂದು ವಿಘ್ನಜ್ಞ ಅಂದರೆ ಇತರ ನಿರ್ವಿಘ್ನ ನಿರ್ವಹಿಸಾಕ ಶಕ್ತಿ ಪುಣ್ಯ ವಿಘ್ನೇಶ್ವರ ದೇವರ ಅಂಚಿತರ ವಿಘ್ನೇಶ್ವರ ದೇವರ ಅನುಗ್ರಹ ಪ್ರಸಾದ ಪಡೆ ಒಂದು ಮಾಧ್ಯಾಹ್ನ ಕಾಲಗಳು ವಿಶೇಷವಾದಂಥ ಅಪ್ಪೆಗೆ ಅರಿವಾಣ ಪಾಯಸ ವಿಶೇಷವಾದಂಥ ಪೂತ ಪೂಜೆ ಕುಂಕುಮಾರ್ಚನ ಸೇವೆ ಸರ್ವ ಸೇವೆ ಇತ್ಯಾದಿ ಮಾತ್ರ ನಡಪಾದು ಕೊಡ್ದು ಸತ್ಯನಾರಾಯಣ ದೇವರಿಗೆ ವಿಶೇಷವಾದಂಥದ್ದು ಪಣ್ಣಕ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ದೇವರ ಪೂಜೆ ಪಣದೆ ಆ ಸತ್ಯನಾರಾಯಣ ದೇವರ ಪೂಜೆನೂ ಕೂಡ ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ ಪಂಚಮ ಅಧ್ಯಾಯದ ವಿಶೇಷವಾದಂಥ ಕಥಾಶ್ರವಣಾದಿಗಳನ್ನು ಕೂಡ ಪಂಡೇರೆ ಆಯ್ತಾ ಕಥಾಶ್ರವಣಾದಿಗಳು ಕೂಡ ಬಹಳ ಶ್ರದ್ಧಾಭಕ್ತಿ ಪೂರ್ವಕವಾದ ನಿಖಲ್ ಮಾತೆಲ್ಲ ಕೂಡ ಆಲಿಸಾಯರಿ ಆ ಸತ್ಯನಾರಾಯಣ ದೇವರ ಪೂಜೆ ನಮಸ್ಕಾರಾದಿ ಪಡಗ ಅಲ್ಪ ಪುಷ್ಪಾರ್ಚನೆ ಅಂಡು ಆ ಪುಷ್ಪಾರ್ಚನೆ ಏತ ಬುಧರು ಉಂಡು ನೂತ ಎನ್ಮ ಬಗೆತ ಬುಧರು ಉಂಡು ನಮ್ಮಡ ಪಾಡಿಯರ ಪೂಜ್ಜಿ ದಾಯ ಪೂಜ್ಜಿನ ಕೇಳ ಪೂತಿಕ್ಕುಳ್ಳ ಇಜ್ಜಿ ಪೂ ಬರೆಯಲ್ಲ ಸಾಧ್ಯ ಇಜ್ಜಿ ಅಂಚಿತನ ಲೋಪದೋಷ ಏತೋ ಬರೋದು ಸಾಧ್ಯ ಉಂಡು ಐಕ ಒಂಪಣೆ ಆರಂಭಕಾರಡು ಆರಂಭದ ದ್ವಿತೀಯಕಾರಡು ಆರಂಭದ ಅಂತ್ಯ ಭಾಗಗಳು ದೇವರ ಸಂಧಾನಗಳು ಪ್ರಾರ್ಥನೆ ಮಂತ್ರೊಡಿಗೆ ಇದು ಮಾಡಿದೆ ಅಂಚದವ್ರನ್ನ ತೊಟ್ಟು ಪ್ರಾರ್ಥನೆಗೆ ಭಗವಂತೆ ಅಸ್ತು ಅಂಪಿತ್ರ ವಿಶ್ವಾಸ ತಪ್ಪು ಮಟ್ಟದ ದೇವರ ಸಂಧಾನ ಪ್ರಾರ್ಥನೆ ಮಂತ್ರೊಡಿಗೆ ಅಂಚದವ್ರನ್ನ ತೊಟ್ಟು ಪೂ ಆವಡು ಪೂಜೆಗೆ ಉಪ್ಪುಣಂತಿನ ವ್ಯವಸ್ಥೆಗಳು ಉಪ್ಪು ಅವ್ಯವಸ್ಥೆ ಆಯರ ಸಾಧ್ಯ ಉಂಡು ದಾಯಕರಣಗ ತೊಟ್ಟು ಮಾತವು ಕೂಡ ದುಂಬದ ಕಾರಡು ಪೂಜೆಗೆ ಪ್ರತಿಯೊಂದು ಕೂಡ ದೇವರ ಸಂಧಾನದ ಪಿದೀದ ಓಲ ವಸ್ತು ಕಣವೊಂದಿದ್ದಾರೆ ಇತ್ತೆ 2 ಸೆನ್ಸ 5 ಸೆನ್ಸ ಅಪಗ ಆ ಮಲ್ಪೆರೆ ಅನಾನುಕೂಲವಾದಂಥ ಸ್ಥಿತಿವಿಧಿ ಅಂಚಿತನ ಲೋಪದೋಷ ಏತೋ ಒಬ್ಬರು ಸಾಧ್ಯ ಉಂಡು ಐಕಬೋಡಾದ ಅಂಚಿತಾಳ ತಪ್ಪಿತ್ತ ಕೂಡ ದೇವರ ಸಂಪೂರ್ಣವಾದ ದೇವರ ಕ್ಷಮೆ ಮಲ್ಪಾದು ಕೊಡ್ದು ಸತ್ಯನಾರಾಯಣ ದೇವರ ಪೂಜೆನೆ ಆ ಮಹಾದೇವನ ವಿಶೇಷವಾದಂಥದ್ದು ಪಣ್ಣಾಗ ಪೂಜೆ ಪುನಸ್ಕಾರಾದಿ ಆಯ್ನದ ಬುಕ್ಕ ದೇವರ ಪ್ರಸನ್ನ ಕಾಲ ಪಂತೇನೆ ಆ ಪ್ರಸನ್ನ ಕಾರಡು ದೇವರ ಸನ್ನಾರಡು ಏರು ಮಾತ ಕಷ್ಟ ಪಣದೆ ಅವಡು ಕಷ್ಟ ಬರೇರೆ ಬಲ್ಲಿ ಪಣದ ದೇವರ ಸನ್ನಾರಡು ಪ್ರಾರ್ಥನೆ ಪಾರ ಆಯ್ಕೆ ಮಾತ ಭಗವಂತನ ಅನುಗ್ರಹ ಪ್ರಸಾದ ಸಿದ್ಧಿ ಮಡಪಾದ ಕೊರಡು ನಮ್ಮ ದೇವರಡ ಭಕ್ತಿಪೂರ್ವಕವಾದ ತರೆ ತಗ್ಗಾದ ಮಂಪಿತರ ಪ್ರಾರ್ಥನೆ ದಾಯಕರೊಟ್ಟು ಪಂಡಿ ಪರಕಾಯೆ ಸಂದಾಯ ಪಣಿಯಲ್ಲ ಆಯರ ಬಲ್ಲಿ ದಾಯಕರೊಟ್ಟು ಶ್ರದ್ಧೆ ಬೋಡು ಭಕ್ತಿ ಬೋಡು ಭಯ ಬೋಡು ಆಪುಂಡು ದಾಯಕರೊಟ್ಟು ಅಪ್ಪೆ ಮಹಾಲಕ್ಷ್ಮಿ ದೇವರ ಸನ್ನಾಡು ವಿತರೊಟ್ಟು ಪ್ರಾರ್ಥನೆ ಅಂತಂದ್ರೆ ಪೂರ ಸೇವೆ ಕೊಡ್ತಾಂಡ ಆಡ ಎಂಕ ಫಲ ಕೊಡ್ದಿರತ್ತ ಅಂತ ಕೇಳನಾಗ ಇಂಚಿನ ಮಾಡೋಡು ಅಂತ ಕೇಳನಾಗ ಉದಾಹರಣೆಗೋಜಿ ತಾರದೇ ನಡ್ಕೊಂಡು ಆ ತಾರೇ ನಡ್ಪಣಾಗ ಆ ತಾರದೇಕ್ಕೆ ಏತು ವರ್ಷದ ಫಲ ಬರ್ಪುಣ್ ಕೇಳನಾಗ 1 ವರ್ಷಡ 2 ವರ್ಷಡ 3 ವರ್ಷಡು 5 ವರ್ಷದ ಫಲ ಬರ್ಪುಣ್ ಪಣದೆ ಮಲ್ಲ ಗುರಿದತ್ತದ ನಮ್ಮ ನಿರ್ದೆ 3 ವರ್ಷದಕ್ಕ ಫಲ ಬರ್ಪುಂಡು ಒಂದು ಪಣತೆ ತೂಕ ಅಂದ ಪಣದ ಪೋಯರ ಸಾಧ್ಯ ಉಂಡ ನಿತ್ಯ ನಿರಂತರವಾದ ಇನ್ನು ಆರೈಕೆ ಮಂತ್ರಣ ಮಾತ್ರ ಫಲ ಕೊಡೋ ಸಾಧ್ಯ ಉಂಡು ಈಜಿ ನನಗ ಆ ಫಲ ಕೂಡ ಕೊಡೋ ಸಾಧ್ಯ ಉಂಡ ಇಜ್ಜಿ ಅಂಚದವರ ನಮ್ಮ ಪುಟ್ಟುಲ್ಲಾಗಾಯ್ತು ಒಂಜೊಂಜಿ ರೀತಿಯಾದಂಥ ವ್ಯವಸ್ಥೆ ಬೋಡು ಪಣದ ಹಂಬಲ ಉಪುಂಡು ಅಂಚನೆ ದೇವರ ಸಂಧಾನಡು ಕೂಡ ಆ ಮಲ್ಪಂತರ ಆದ್ಯ ಕರ್ತವ್ಯ ನಮ್ಮ ಆಡು ಪೋಡು ಅಂಚದವ್ರ ತೊಟ್ಟು ದೇವರು ಕುಡಿ ಕಟ್ಟದುಗೊಲ್ಲೆ ಮಂದಿರ ಕಟ್ಟದುಗೊಲ್ಲೆ ದೇವಸ್ಥಾನ ಕಟ್ಟದುಗೊಲ್ಲೆ ಗುಡಿ ಗೋಪುರ ಕಟ್ಟದುಗೊಲ್ಲೆ ಪಣದ ಭಗವಂತ ವೈಲ್ಯ ಪನ್ಪುಜೇರೆ ದಾಯಕರಣಗ ಹುಟ್ಟು ಏಪಲ ಕೂಡ ಆಕಸ್ಮಿಕ ಸಾವು ಏಪಲ ಕೂಡ ಖಚಿತವೇ ನಮ್ಮ ಭೂಮಿಡ ಶಾಶ್ವತಾತ್ತೆ ಭೂಮಿ ಶಾಶ್ವತ ಆದು ಪುಂಡು ಆಂಡ ದೇವರ ಶಾಶ್ವತ ಆದು ಪೇರೆ ನಮ್ಮಂಡೆ ಭೂಮಿಗೆ ಅವಲೋಕನ ಬೋಡಾದೆ ಭೂಮಿಗೆ ಜಪಡಾದು ಕೊಡ್ತೇರೆ ಅಂಚದವರ ಎಡ್ಡೆಡ್ಡೆ ರೀತಿಯಾರಂದ ಕಾರ್ಯಕ್ರಮ ಬಲ್ಲೆ ಪಡೆದೆ ಏರಿಗಿನ ಆದೇಶ ಕೊರಪೇದ ಪಣೆ ಸಾಧ್ಯ ಇಜ್ಜಿ ನಮ್ಮ ಏರ್ಲ ದೇವರ ಸನ್ನಾಡ ಪರಿಪೂರ್ಣ ರತ್ತೆ ಉದಾಹರಣೆಗೆ ಜಪಣ್ಣಾಣಗ ಒಂಜಿ ಭಟ್ರೆ ಬೈದಾರ ದೇವರಂತ ಒಜ್ಪಾಲೆ ಪಣ್ಣಾಣಗ ಸಾಧ್ಯವಾದಂಥದ್ದು ದಾಯಕರಣಗ ಮಿತ್ರೊಟ್ಟು ವಿಶೇಷವಾದಂಥದ್ದು ಪಣ್ಣಾಣಗ ಪ್ರತಿಯೊಂದು ಕೂಡ ಎಂಜ ಪಣ್ಣಾಣಗ ಬರ್ಸ ಬರ್ಪುಣದ ಪಣದ ಗೊತ್ತುಂಡು ಆಂಡ ಎಂಚ ಬರ್ಪುಣ ಕೇಳಾಣಗ ಬೇಸೆಡ್ ನೀರು ಆಬಿಯಾದ ಮಿತ್ತು ಬೋದು ಬಾನಡು ಸೇರಿದೆ ಆ ಬಾನೋಡು ಮೋಡ ಮೋಡ ಡಿಗ್ಗಿಯಾದ ಮರಿಯಾಡು ನೀರು ಬೋರುಂಡು ಪಣದೆ ಮಿತ್ತ ಹೋಪಣಿತರ ನೀರು ಎಂಚ ಹೋಪಣದ ಪಣಿಯ ಸಾಧ್ಯ ಇಜ್ಜಿ ತೀರ್ಥ ಎಂಚ ಬರ್ಪಣದ ಪಣಿಯ ಸಾಧ್ಯ ಇಜ್ಜಿ ಮಿತ್ ದಿಂಜ ಮಿತ್ತ ಹೋಯ್ಲಕ್ಕನೆ ಆ ಗುರುತು ಆಕರ್ಷಣೆ ಬಲ ಇಜ್ಜಿಗೆ ಎಂಚ ಬೋರುಣೆ ಅಪಗಯ ಪಣ್ಣಾಣಗ ದೈವ ದೇವರ ಲಪ್ಪರ ಸಾಧ್ಯ ಇಜ್ಜಿ ಅವು ಏಪಲ ಕೂಡ ಮಾಯ ಸ್ವರೂಪಿ ಅಂಚದವ್ರನ್ನ ತೊಟ್ಟು ಮಾಯ ಸ್ವರೂಪಡೆ ಆ ದೈವ ದೇವರ ಸಂತೋಷವಾದ ಸ್ವೀಕಾರವನ್ನು ತೊಗೊಂಡು ಅಪ್ಪೆ ಮಹಾಲಕ್ಷ್ಮಿ ಅಪ್ಪೆನೆ ಮಾತೆಲ್ಲ ಕೂಡ ಸಲಸನ್ನಾಡು ಬತ್ತನಕಲೆ ಪ್ರೀತಿಪೂರ್ವಕವಾದ ಏರು ಮಾತ ದೇವರ ಸನ್ನಾಡು ವಿಶೇಷವಾದಂಥದ್ದು ಪಣ್ಣಾಣಗ ಈ ಮಹಾಲಕ್ಷ್ಮಿ ಮಂದಿರದ ಗೌರವಾಧ್ಯಕ್ಷರು
ಸರ್ವ ಅಧ್ಯಕ್ಷರು, ಮಹಿಳಾ ಮಂಡಲ, ಯುವಕ ಮಂಡಲ, ಸಾರ್ವಜನಿಕದ ಹಿತೈಷಿಗಳು, ಸಾರ್ವಜನಿಕ ಭಕ್ತಾಭಿಮಾನಿಗಳು ಮಾತಲು ಕೂಡ ಕಷ್ಟ ಬರ್ತದೆ. ದೇವರ ಸನ್ನಾರಡು ಪ್ರತಿ ವರ್ಷವೂ ಕೂಡ ಹಿಂಚನೆ ವಿಜೃಂಭಣಾ ಪೂರ್ವಕವಾದ ಪೂಜೆ ಮಲ್ಪಡದೆ ನಿಖಲದ ದೇಯ ಅದು ಉಂಡು. ಆಯ್ಕೆ ಮಾತೆಲ್ಲ ಕೂಡ ದೇವರೇ ಎಡ್ಡೆಡ್ಡ ರೀತಿಯಾದ ಪ್ರಸಾದನು ಅನುಗ್ರಹಿತ ಕೊಡುತ್ತೆ. ಶಕ್ತಿ ದೇವರು ಸದಾಕಾಲ ದೇವರ ಅನುಗ್ರಹಿತ ಕೊರುಡು. ಈ ಸಲಸನ್ನಾಡು ಬತ್ತದ ಒಂತೆ ದೇನಿಗೆ ಅವಡು ಸಲಸನ್ನಾಡು ಕೊನ್ನಂಚಿನ ಬರಕೆಡಾವಡು ದೇವರದ ಏಪಲ ಕೂಡ ನಿಖಲಿಗೆ ಅಲಕ್ಷ್ಮೀ ಕೀರ್ತಿ ಕೂಡ ಪ್ರಾಪ್ತಿ ಆಬಂದಲೈತದೆ. ಲಕ್ಷ್ಮೀ ಕೃಪಾ ಕಟಾಕ್ಷಣ ಸದಾಕಾಲ ದೇವರ ದಿಂಜಾದು ಕೊಡ್ದು ಧನ ಕನಕ ಪಶು ವಸ್ತು ಹನಾದಿ ಸಕಲ ಸೌಭಾಗ್ಯಲ್ಲ ದೇವರ ಅನುಗ್ರಹಿತ ಕೊಡ್ದು ಎನ್ನ ಕಾರ್ಯನು ಮಾತ ಅಪ್ಪೆ ಮಹಾಲಕ್ಷ್ಮಿ ಇಲ್ಲಿಗೆ ಆ ದೇವರೇ ಜೋಡು ನಂದಾಧಿಪದ ಹಣತೆಯು ಸದಾ ಬೆಳಗಣುತ್ತಿರುವ ಶಕ್ತಿ ಅಪ್ಪೆ ಮಹಾಲಕ್ಷ್ಮಿ ಅನುಗ್ರಹಿತ ಕೊರಡು ಪಡೆದೆ ನಮ್ಮ ಮಾತಲ್ಲಿ ಇತ್ತದೆ ರಡ್ಡು ಕೈ ಜೋಡಿಸಾದ ತರೆ ತಗ್ಗಾದ ಮಂಪಿತರ ಪ್ರಾರ್ಥನೆ. ಶ್ರೀ ಮಹಾಗುರುದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ. ಶ್ರೀ ಸೋಮನಾಥೇಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ. ಶ್ರೀ ಗೋಪಾಲಕೃಷ್ಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ. ಶ್ರೀ ಮಹಾಲಕ್ಷ್ಮಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ಗೋವಿಂದ.
Thank you.